ಒಂಜಿ ಕೋಡಿ ಪೋರೆಂಡು ತಮ್ಮನಗು. ಮದ್ಮಲ್ ಮದ್ಮೆ. ಮದ್ಮಲ್ ಮದ್ಮೆ ತಮ್ಮನ. ನಿಜವಾದ ಸಬ್ಸ್ಕ್ರೈಬರ್ ನಗುಲು ತಿಕ್ಕಿಯರು. ಏನಾದ್ರು ಜಾಸ್ತಿ ಅಲೆಗೆ ಫ್ಯಾನ್ಸ್ ನಗುಲು ಮಸ್ತ್ ಜನ ಉಳ್ಳೇರು. ಖುಷಿ. ಅಲೆಗೆ ಮಸ್ತ್ ಖುಷಿ. ಬಾರಿ ಬೇಗ ಬತ್ತ ಪತ್ತರ ಜಾಲು ಜೈದ ಅದಾಗ ಬಿನ್ನೀರು ಬತ್ತಿ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಸೊ ಇತ್ತದಾದಿ ಬೆನ್ನಿದ ಟೈಮ್ ಆತಿತ್ತೆ. ಬೆನ್ನಿದ ಪಂಡ ಮದ್ಮೆ ಐನರ್ದ್ ಬೊಕ್ಕ ಯಾನ್ ಮೂಲು ಬೆನ್ನಿದ ಟೈಮ್ಗೆ ಯಾನ್ ಇತ್ತಿನ ಇಜ್ಜಿ. ಈ ಸರ್ತಿಗೆ ಫಸ್ಟ್ ಮದ್ಮೆ ಆಯಿ ಬೊಕ್ಕ. ಮದ್ಮೆ ದುಂಬಿತ್ತೆ ಯಾನ್. ಸೊ ಅಂಚ ಅಂಚತ್ತೆ ಯಾನ್ ಉಂದುವೇ ಫಸ್ಟ್ ಟೈಮ್ ಮದ್ಮೆ ಆಯಿ ಬೊಕ್ಕ ಬೆನ್ನಿದ ಟೈಮುಗು ಊರುಡುಪ್ಪುನು. ಈತನ ಯಾನ್ ಫಸ್ಟ್ ಟೈಮ್ ಉಪ್ಪುನು. ಎಂಕ್ ಊರುಡು ಊರುಡತ್ತು ಬೊಂಬೈಡ್ ಪೂರ ಎನ್ನೊಂದಿತ್ತುನು. ಸೊ ಐತೆ ಪೂರ ನೇಜಿ ನಡೊಂದುಲ್ಲೆರ್, ಐತ ನೇಜಿ ಕೊಯ್ಪಿನಿ, ಕಂಡೊಗು ಚಾ ತಿಂಡಿ ಪೂರ ಮಲ್ತೊಂದು ಪೋಪಿನಿ. ಅವು ಪೂರ ಎಂಕ್ ಎನ್ನೊಂದಿತ್ತುನು ಊರುಡು. ಈ ಸರ್ತಿ ಉಲ್ಲೆ ಊರುಡು. ಗೊತ್ತುಜ್ಜಿ, ನೇಜಿ ನಡ್ನ ಮುಟ್ಟ ಉಪ್ಪುವೆನಾ ಬೆಸ್ಕೆ ಪಾಪುಜನೆ. ಪೋಪಿನ ಗೊತ್ತುಜ್ಜಿ. ಪೋಪಿನ ಅಂದಾಜಿ ಉಂಡು, ಪ್ಲಾನ್ ಮಲ್ತೊಂದುಲ್ಲೆ ಪೋರೆಗ್. ತೂವೊಡು ದಾದ ಪಂದ್. ಸೊ ನೇಜಿ ನಡ್ನಾಗ ಉಪ್ಪೊಡು ಪಂದ್ ಆಸೆ ಉಂಡು. ತೂಕ ದಾದ ಪಂದ್. ಸೊ ಇತ್ತೆ ಕಂಡೊಗು ಮಿಷಿನ್ ಬೈದು ಕಾಂಡೆ ಕಾಂಡೆನೆ. ಸೊ ದತ್ತೊಂದುಲ್ಲೆರ್ ಇಲ್ಲದ ಕಂಡೊನು. ಪೂಯೆ ನಮ ಚೂರು ದಪ್ಪುನ ತೂದು ಬರ್. ಕಾಂಡೆ ಏನು ಗೊತ್ತುಂಡು, ಅಲ್ಪ ಪೋರೆ ಆಪುಜಿ. ಕೈತಲ್ ಪೋದು ವೀಡಿಯೋ ಮಲ್ಪರೆ ಆಪುಜಿ. ಪಂಡ ಅಲ್ಪ ತೋಡು ಬರೆ ಪೂರ ಉಂಡು. ಸೊ ಅಲ್ಪ ಪೋರೆಗ್ಲ ಇತ್ತೆ ಪೂರ ಬರ್ಸ ಬತ್ತುದು ಪೂರ ಬಿಜಿ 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 ಆಪುಂಡು. ಬೊಕ್ಕ ಪೋರೆಲ ಪೋಡಿಗೆ ಆಪುಂಡು. ಅಲ್ಪ ತಾಜಿಲ ಇಜ್ಜಿ ಪೋರೆಗ್. ಸೊ ತುಕ ದೂರೊಡು ತೂದು ಬರ್ಕವೇ. ಅದು ಬಾಲೆ ಜೈದುಜು. ಸೊ ಅವಳು ಅನ್ನೆ ದತ್ತೊಂದುಲ್ಲೇರು ಸಂತನ್ನೆ ಕಂಡೋನು ಕೇನೊಂದುಂಡು. ಅದೇ ಗೊತ್ತುಂಟು ಸಂತನ್ನೆ ಬಂದ. ಹಾಂ, ಅವು ಎಂಕಲ್ಲ ಅಣ್ಣೆ ಐತೆ ಅಂಚ. ಸೊ ಸಂತನೆ ದಪ್ಪುನ. ಸಂತನೆ ದಪ್ಪು ದತ್ತೊಂದುಲ್ಲೇರು. ಪೋದು ಬತ್ತ. ಒರ್ತಿನ ಮೂಲು ಪುಳ್ಳ ಕಾಂಡೆ ಬ್ಯಾಟಿಂಗ್ ಆವೊಂದುಂಡು. ಮಂಡೆ ಕೂಡ. ಬೊಕ್ಕ ಕುಡುದುರ ಬೋರೆಂಡು ಇಜಿನ ಜೊಯ್ದು ಆತ ಪೋರೆಂಡು ಬಂದು ಜೊಯ್ದು ಜೊಲಿತ್ತೆ. ಸೊ ಮಿಷಿನ್ದ ಸೌಂಡ್ ಪೂರ ಕೇಂದ್ರ ಸುಮಾರು ಟೈಮ್ ಆನ್ ತಪ್ಪುನ ಪೂರ. ಸೊ ಅವು ಎಂಕ್ ಇನ ಖುಷಿ ಆಪುಂಡು ಗೊತ್ತುಂಡೆ, ಬರ್ಸ ಬನ್ನಗ ಕಂಡೊಗು ಚಾ ತಿಂಡಿ ಪೂರ ಪತ್ತೊಂದು ಪೋಪೆರತೆ. ಅವು ಎಂಕ್ ಮಸ್ತ್ ಇಷ್ಟ ಅವೆ. ಯಾನ್ ಪೋಪಿನಿ ಚಾ ತಿಂಡಿ ಪತ್ತೊಂದು. ಬೊಕ್ಕ ಅಗಲೊಟ್ಟು ಕುಲ್ಲೊಂದು ಯಾನ್ಲ ತಿನ್ಪಿನಿ. ಆಂಡ ಈ ಸರ್ತಿ ವಿಡಿಯೋ ಯಾನ್ ಇತ್ತೆಡ ವಿಡಿಯೋ ಮಲ್ಪುವೆ. ಆಂಡ ಏನ ಗೊತ್ತುಂಡೆ, ಕೆಲವರಿಗೆ ಇಷ್ಟ ಆಪುಜತೆ ವಿಡಿಯೋ ಮಲ್ಪುನ ಪೂರ. ತೂಕ ದಾದಂದ್. ಒಂಜಿ ವೇಳೆ ಊರುಡು ಇತ್ತುಂಡ ಊರುಡು ಉಪ್ಪೊಡು ಬಂದು ಉಲ್ಲೆ. ಬೊಕ್ಕ ತೂಕ ದಾದ ಬಂದು. ಇತ್ತುಂಡ ಯಾನ್ ವಿಡಿಯೋ ಪಾಡುವೆ. ಬೊಕ್ಕ ಕೆಲವರಿಗೆ ಇಷ್ಟ ಆಪುಜತೆ. ಅವ್ವೇ ಇಷ್ಟ ಉಪ್ಪಂದೆ ನಮಕ್ ಪಾಡ್ರೆ ಆಪುಜತೆ. ಅಗಲಿಗೆ ಇಷ್ಟ ಪರ್ಮಿಷನ್ ಉಪ್ಪಂದೆ ನಮಕ್ ಪಾಡ್ರೆಗಳ ಎಡ್ಡೆ ಆಪುಜಿ. ತೂಕ, ಟ್ರೈ ಮಲ್ಪುವೆ. ಚೂರು ಮೇನ್ ಮೇನ್ ಆಂಡಲ ಪಾಡುವೆ ಯಾನ್ ವಿಡಿಯೋ. ಅವ್ವೇ ಇತ್ತೆ ಎಂಕಲೆಗ್ ದೂರ ಪೋರೆಂಡು ಗೊತ್ತುಂಟು. ಎಂಕಲೆಗ್ ಒಂಜಿ ಕೋಡಿ ಪೋರೆಂಡು ತಮ್ಮನಗು. ಮದ್ಮಲ್ ಮದ್ಮೆ. ಮದ್ಮಲ್ ಮದ್ಮೆ ತಮ್ಮನ. ನಿಜವಾದ ಎಂಕ ಬೇತಿನ ಉಂಡು. ತಮ್ಮ ಪಂಡ ಏನ ಗೊತ್ತುಂಡೆ, ಮದ್ಮಲ್ ಮದ್ಮೆ ತಮ್ಮನ ಪಂಡ ಮದ್ಮಲ್ ಮದ್ಮೆನೆ ಪೋಡತೆ. ಎಂಕಲ್ನೆಟ್ ದಾದ ಗೊತ್ತುಂಡೆ, ಉಂದು ಎಂಕುಲು ತಮ್ಮನೊಗುಲು ಏರಿ ನೇರ್ ಗೊತ್ತುಂಡೆ. ಎಂಕಲ ಮಿನಿ ಬ್ಲಾಗರ್ ಇತ್ತೊಲತೆ, ಅಡೆ ಪೋಪಿನಿ ಅಗಲಿಲ್ಲಡ್. ಪಂಡ ಎಂಕುಲು ಅಗಲಿಲ್ಲ ಪಂಡ ಬಿನ್ನೇರತ್ತು. ಯಾನ್ ಪಂಡತೆ, ಎಂಕುಲು ಅಗಲಿಲ್ಲ ಪಂಡ ಬಿನ್ನೇರತ್ತು. ಎಂಕುಲು ಅಗಲ ಇಲ್ಲದ ಒಂಜಿ ಮೆಂಬರ್ ಇತ್ತಿಲೆಕ್ಕನೆ. ಸೊ ಅಂಚ ಎಂಕಲೆಲ್ಲ ಬರೋಡು ಪಂದ್ ಹಠಾನೆ ಅಲ್ಲ, ನಿಗುಲ್ಲ ಬರೋಡು, ನಿಗುಲ್ಲ ಬರೋಡು ಪಂದ್. ಅಗಲಿಲ್ಲದಗುಲು ಮಾತಿರ್ಲ ಮಾತಿರ್ನಲ ಗಡಿ ಗಡಿ ಕಾಲ್, ಬರೋಡು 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 ಪಂದ್. ಸೊ ಎಂತು ಅಗಲ ಗಾಡಿ ಉಂಡತೆ, ಅಂಚ ಎಂಕುಲು ಗಾಡಿ ತಂದು ಪೋಪಿನಿ. ಪಂಡ ಬಾಬುಲ್ನೆಲ್ಲ ತುಂಬ ಪೋಪಿನಿ. ಪಂಡ ಮಾನ್ಯಲೆನ್ ಬುಡ್ದು ಬೈದ ಎಂಕುಲು. ಅದಗನೆ ಪಂತೇರು ನಿಗುಲ್ಲ ಬರೋಡು, ಬರಂದು ಕುಲ್ಲರೆ ಬಲ್ಲಿಂದು. ಯಾನ್ ಯಾಪಲ ಪೋಪೆ ಅಗಲ ಇಲ್ಲಗು. ಪೋದು ಒಂಜಿ ರಡ್ಡ್ ದಿನ ಪೂರ ಕುಲ್ದು ಬರ್ಪೆ. ಈ ಸರ್ತಿಯೇ ಪೋತುಜಿ ಯಾನ್. ಸೊ ಐಕ್ ಇನಿ ಪೋಯಿ ಪಂದ್. ಬೊಕ್ಕ ಒಂಜಿ ದಾದ ಪಂಡ ಗೊತ್ತುಂಡೆ, ಎನರ್ದ್ ಜಾಸ್ತಿ ವ್ಲಾಗುಡು ಏನಾದ್ರು ಮಸ್ತ್ ಫ್ಯಾನ್ ಅಲೆಗುಲ್ಲೆರ್. ಎರೆಗ್ ಎನ್ನ ಮಾಮಿನ ಮಗಲುಲ್ಲತೆ ಮಿನಿ ವ್ಲಾಗರ್. ಆಲೊಂಜಿ ಮುರಾನಿ ಇಲ್ಲೊಕ್ಕೆಲ್ ಪೋತಿರ್ಗೆ ಇಲ್ಲೊಕ್ಕೆಲ್ ಪೋಯಿನವಳು ಅಲ್ಲಿಂದ ಮಸ್ತ್ ಜನ ಪಾತಿರ್ತಿರ್ಗೆ ಈ ವಿಡಿಯೋ ಮಲ್ಪುವತ್ತ ಈ ವಿಡಿಯೋ ಮಲ್ಪುನಾಗ ಅಲ್ನೊಟ್ಟು ಉಪ್ಪು ಆತ ಉಪ್ಪು ಆತ ಬಂದು ಅಲ್ಲಿ ಮಸ್ತ್ ಖುಷಿ ಆತುಂಡು ಅಲ್ಲ ಬೊಕ ಬುಲ್ಲೆ ಕಾಂಡೆ ಫೋನ್ ಯಾಂಕೋಡೆ ಪೋತೆ ಅವ್ಳು ನಮ್ಮ ವಿಡಿಯೋ ತುಪ್ಪಿರ್ಗೆ. ಸಬ್ಸ್ಕ್ರೈಬರ್ ನಗುಲು ತಿಕ್ಕೀರು, ಸಬ್ಸ್ಕ್ರೈಬರ್ ನಗುಲು ತಿಕ್ಕೀರು. ಏನಾದ್ರು ಜಾಸ್ತಿ ಅಲೆಗೆ ಫ್ಯಾನ್ಸ್ ನಗುಲು ಮಸ್ತ್ ಜನ ಉಳ್ಳೇರು. ಅಲೆಗ್ ಮಸ್ತ್ ಖುಷಿ ಅವಿ ಅಲೆಗ್ ಪಂಡ ರಾತ್ರಿ ಗಾಲಿ ಪೋತೀನಿ. ರಾತ್ರಿ ಬೊಕ ಫೋನ್ ಮಲ್ಪುನ ಆಪಲ್ ಬಂದು ಪುಲ್ಲೆ ಕಾಂಡೆ ಎಂಕ್ ಫೋನ್ ಬೈದುಂಡು. ಅಕ್ಕ ನಮ್ಮ ಸಬ್ಸ್ಕ್ರೈಬರ್ ನಗುಲು ತಿಕ್ಕಿದೇರು ಪಾತೀರಿ ಇರು ಪಾತೀರಿ ಇರು ಪಂದ್. ಅದಕ್ಕೆ ಎಂಕ್ಲ ಒಂತೆ ಖುಷಿ ಆಂಡ ಅವಿ ಸಬ್ ಪಂಡ ಮಸ್ತ್ ಜನ ತೂಪೇರುಂದು ಎರ ಕಾಪುದಗುಲ್ಗೆ ವಿಡಿಯೋ ತೂ ಬಂದು ಅಲ್ಲ ಏನ ಅನ್ಪಿನಿ ಕಾಪುಡುಗೆ ಉಪ್ಪುನಗುಲು ಪಂಡೇರು ಎಂಕುಲು ಕಾಪುಡು ಉಪ್ಪುನು ಎಂಕುಲು ವೀಡಿಯೋ ತೂಪ ಪಂದು. ಸೊ ಖುಷಿ ಆಂಡ್ ಎಂಕಲೆಗ್ ಮಸ್ತ್ ಪಂಡ ಎಂಕಲ ವೀಡಿಯೋ ತೂಪೇರು ನಾಂಡ ಪಂಡ ವ್ಯೂಸ್ ಆಪುಜಿ ಆಂಡಲ ಓಕೆ ಮಲ್ಲೆಚ್ಚಿ ತೂಪೇರು ವೀಡಿಯೋ ತೂಕ. ನನ ಯಾನ್ ಫೋನಾಗ ತಿಕ್ಕುವೆ ನಿಗಲಿಗೆ. ಓಕೆ, ಶೋಭಾಗ ಪೋಪಿನ ತಮ್ಮನ ಖುಷಿ ಮದ್ಮೆಗತ್ತು. ಅಲ್ಲಿಚ್ಚಿ ನಮ್ಮ ಯಾಪ ಮಲ್ಪ. ಯಾನ್ ಮದ್ಮೆಗೆ ಮಲ್ದಿನದೆ ತಮ್ಮನಗು ಪೂರ ಬಾಯ್ಕೆ. ಬಾಯ್ಕೆ ಮದ್ಮೆ ಮಾಡಿ. ಯಾನ್ ಸಿಂಪಲ್ ದಾಲೆಜ್ಜಿ ಲಿಪ್ಸ್ಟಿಕ್, ಐಲೈನರ್, ಪೌಡರ್, ಪ್ಯಾರಲ್ ಲವ್ಲಿ ಮುಜೆ ಎನ್ನ. ಎನ್ನ ರಾತೆ. ಆ ನಿನ್ನ ನಲ ಮೂಲು ತೋಚೆ ಅಂತಲ ಅಲ್ಲ ಮೂಲು ಇತ್ತು ಪೂರ ತೇತಂದು ಎನ್ನ ಆತೆಗೆ ಬಾಲಿಗುಂದ ಅಂಗಿಯಾ ಲೈಕ್ ಉಂಟು. ಹೌದಾತಕ್ಕ. ಹೈಲೈಟರ್ ಪುಡಿ ಪುಡಿ ಆತುಂದಿ. ಅವು ಏರ್ ಪೊಡಿ ಮಲ್ದಿ ಗೊತ್ತು ನನಗೆ. ಏರು? ಆ ಎನ್ನ ಪೊಡಿ ಮಲ್ದಿನ ತ್ರಿಷಾ. ಅಲ್ಲ, ಎನ್ನಲ ಪುಡಿ ಆತಂದ. ಪೂರ್ಣದ ಪೂರ. ಇಂಚ ಪುಡಿ ಆತಂದ. ಏತ್ ಪಿದಂಡಲ ದಾದ ಯೂಸ್ ಉಂಡು. ಜುಟ್ಟು ಕಟ್ರೆ ಬರ್ಪುಜಿ ತೂಲೆ, ಪೂಜಿದ ಕಟ್ಟಿನಿ ಐಟೇ ಪೋಪಿನಿ. ಪಿದಡಿ ಬೊಕ್ಕ ಫುಲ್ಲು ಜುಟ್ಟು ಪೂರ ಲೈಕ್ ಮಲ್ತ್ ಕಟ್ಟೋಡತ್ತೆ. ಯಾನ್ ತೂಲೆ ಪೂಜಿದ ಕಟ್ಟು ಈತೆ ಎನ್ನ ಹೇರ್ ಸ್ಟೈಲ್ ತೂಲೆ. ಎಂಕಲ್ನ ಪಿದರ್ದ ಅಂಡು ಎಂಕಲ್ ಎಲ್ಲ ತೋಪಿನಗುಲು ನಾನಲ್ಲ ಬೇದಿಚ್ಚಿ ಮೋಲ್ ಪಿದರ್ತಿಚ್ಚು ನನ್ನಲ್ಲ. ಯಾನ್ ಪಂಡ ಏನ ಗೊತ್ತುಂಡೆ, ಬೇಗ ಪಿದಾರ್ದು ಕುಲ್ಲುನು ಇಜಿಂಡ ದಾದಂಡ್ಲ ಬೇಲೆ ಅನ್ಪೇರತೆ. ಐಕ್ ರಪ್ಪ ಪಿದಾರ್ದು ಕುಲ್ಲು ಅಂಗಿ ಪಾಡ್ದು ಕುಲ್ಡ ಬಕ ದಾಲ ಪನ್ಪುಜಿ. ಐಕ್ ಯಾನ್ ಬೇಗ ಮೊಲೆ ಕಾಂಡ ದಾಲ ಪನ್ಪುಜಿ. ಮೋಲೆಗ್ ಒಂಜೇ ರೀಸನ್, ಬೇಲೆ ಪಂಡ್ರೆ ಜಲೆ ಬಾಲೆ ಬುಲ್ಪುನು. ಬಾಕಿದ ಟೈಮ್ಗಲ್ಲೇ ಬಾಲೆ ಬುಲ್ಪುಜಿ, ಬೇಲೆ ಪನ್ನಗ ಬಾಲೆ ಬುಲ್ಪುನು. ಮತ್ತು ಮೀನು ಕಂದೀರು ಮೀನು ಮೀನು ಮಲ್ ಪೂಜೆರು ಮಿಂದ ಚೂಳಿಗೆ ಪೆರಕ್ ತಿಂದ ಮಾತ್ರ ಲೆಪ್ಪು ಅಂದ. ಐಕ್ ಮೀನು ಕಂಡ್ರೆ ಪೋತಿರಂದು ಗೊತ್ತದ. ಐಕ್ ಊರ್ದು ಮಂಗಿ ಪಾಡ್ದು ಕೂತೀನಿ ఒక ವಾಸನೆ ಬರ್ಪುಂಡು ವಾಸನೆ. ತಿನ್ನಗ ನಿಕ್ ವಾಸನೆ ಅರ್ಪುಜಿ. ವಾಸನೆ. ವಾಸನೆ. ಅಗುಲ್ ನಾನಲ್ಲ ಬೈದು ಚೀರು ಎಂಕಲ್ನ ಮಾಣಿ ಮದ್ಮೆಗ್ ಪತ್ತರ ಬೈದಿನ. ಗಂಟೆ ಬಿದರ್ ಗುಳ್ಳೆ ಅಂತೆ, ಪತ್ತರ ಗಂಟೆ ಮೂಲ. ನಾವು ಮತ್ತು ಎಂಕಲ್ನ ಬಾಳೆ ಬಿದರ್ ಪರ್ತಿಜಿದೆ. ಬ್ಲಾಗರ್ನ ಬ್ಯಾಗ್ ಉಂಡು ತುಲೆ. ಮದ್ಮೆಗ್ ಪತ್ತೊಂಬೈದಿನ ಬ್ಯಾಗ್ ಅಂಡ ದಾದಿ ಮುರ ಅಂಚಲ ಮೂಚಿ ನಾಲ್ ಬ್ಯಾಗ್ ಪತ್ತೊಂಬೈದೂಲು. ದೊಡ್ಡ ಬ್ಯಾಗ್ ಮಾಡಿ. ದೊಡ್ಡ ಬ್ಯಾಗ್ ಪತ್ತೊಂಬೋತೋಲು, ದೊಡ್ಡ ಬ್ಯಾಗ್ ಪತ್ತೊಂಬೋರ ಐಜ್ ಬಗ್ಗೆ. ಅತ್ತದೆ ರಡ್ಡ್ ಬ್ಯಾಗ್ ಸಹ ಕೊಂತೇರು. ಐದು ಬೊಕ ಮರನ್ ನಮ ಪತ್ತ ಪೋಯ ಕಟ್ಪಾಡಿ ಪೋನಾಗ ಕೂಡ ಆಯ್ತು ಕೂಡ ಅವರಿದ್ಲು. ಅಂಚಲ ದಾದ ಇತ್ತಂದೆ. ಅಂದೋಲ ಅತ್ತು ಮೂರು ಬಸ್ ಸ್ಟ್ಯಾಂಡ್ ಎಂಚ ಬಂದು ಓಳು. ಗಾಡಿ ತಿನ್ನಿಟ್ಲಾಯ್ ಕಾಣವಲ್ಲ ಗಿತ್ತ ಒರಿದಿನ ನೀ ಎಂಕುಲು ಪತ್ತ ಒಪ್ಪಿನ ಚಪ್ಪಲ್ ಪೂರ ಉಂಡಲ್ನ. ಒಂದ ಗಂಟೆ ಬರ್ರೆ ಅಂತು. ಈ ಪತ್ತರ ಆತುಚಿದಿ. 10 ನಿಮಿಷ ಉಂಟು. ಬರ್ತಾರೆ ಕೈ ನಿಮಿಷ ಉಂಟು. ಕಂಡ ನನಲ ದತ್ತಾತುಚಿ. ಕೇಳ ಜನಿಕ. ಎಂಕ್ ಮೊಬೈಲ್ ಪತ್ತೊಡು ನೆನಪೇ ಇಚ್ಚಿದೆ. ಅಲ್ಪ ಝೂಮುಡು ವಿಡಿಯೋ ಅನ್ಪರೆ ಆತನು ಮಾಮಿಲ್ಲ ಪೋನಾಗ. ಯಾ ಎಂಕ್ ದಾನಿ ಗೊತ್ತು ಅಲ್ಪ ಝೂ ವಿಡಿಯೋ ಅನ್ಪರೆ ಆಪುಂಡು. ಇತ್ತೆ ಅಸೋ ಕಾಮದಪ್ಪು. ಹ್ಞೂ ಪೋಯ್ ಪೋಯ್ ನನ್ನ. ಎರಡು ತಪ್ಪನಗಳೆಲ್ಲ ಆಯ್ಕತ. ಈ ಎರಡು ತಪ್ಪುನಾಗ ಅವು ಇನ್ನ ಪಲಾಯ್ ಪಲಾಯ್ ವಾಡ್ನ. ಇಟ್ಕೊಂಡು ಹೋಗ್ಬಿಡದ? ಕುದಂ ಪೋಪಿನ ಸ್ಟೈಲ್ ತೋಡು ಪಪ್ಪ ತಪ್ಪುನಾಗ. ಎದಕ ಪಲಾಯ್ ಬಾಡುದು ಎರುದು. ದುಮ್ಮುದ ಕಾಲ ಲಾಯ್ಕ್ ಇತ್ತದ ಕಾಲ ಬಜಿನ ಅದಕ್ಕೆ ಎಂಕುಲು ಏತ್ ಸಲ ಪಲಾಯ್ ಇಡ್ಕುಲ್ದ. ಅತ್ತೆ ಚಿಕ್ಕಪ್ಪ ಪಲಾಯ್ ಇಡಾದಾಗ ಎರುಟು ದಪ್ಪುನಾಗ ಏತ್ ಲಾಯ್ಕ್ ಅಂದ್ ಎಂಗ್ಲು ಕಾತುದೇ ಕುಳ್ಳುಂಟು ಐಕ್ಲ ಅಂದ್ ವಾಲ್ ಅಡ ಯಾಂಗ್ ಕುಳ್ಳುನಿ. ಒಂಜಿ ರೌಂಡ್ ಬನ್ನಾಗ ಓಡ್ತಿ, ಒಂಜಿ ರೌಂಡ್ ಬನ್ನಾಗ ಕೂಡ ಓಡ್ತಿ. ಇತ್ತದ ಕಾಲನೇ ಇಜ್ಜ. ಇತ್ತದ ಜೋಕುಲಿಗೆ ಅವು ಗೊತ್ತುಂಡ ಇಜ್ಜ. ಗಂಟೆ ತೋಲ ಪತ್ತೊಂಜಿ ಗಂಟೆಲ ಜಾಸ್ತಿ ಅಂಡ ಅಗುಲು ನಾನಲ್ಲ ಬೈದುಜಿ. ಎಂಕುಲು ಪಿದಾರ್ತು ಕುಲ್ದಾಲೆ ಬಾಬುನ್ ಪೂರ ರೆಡಿ ಮಲ್ದಿನ ಎಂಕುಲು ಅತೆ ಬಂಗಾಲು. ಮುಕ್ಕಾಲು ಗಂಟೆ ಬುಡ್ದು ಬತ್ತೀರ್. ಪತ್ತರಕ್ಕೆ ಬರ್ಪೆ ಪಂತಿನಗುಲು ಇತ್ತೆ 11 ಗಂಟೆ, 11:15 ಆಂಡ್. ಬಾರಿ ಬೇಗ ಬತ್ತ, 10:30 ಗಂಟೆ ಕುಲ್ಲೆ ರೆಡಿ ಅದು ಅಂದು. ಎಂಕುಲು ಪಿದಡ್ನಾಗ ಬಿನ್ನೇರ್ ಬತ್ತೀರ್. ಬಿನ್ನೇರ್ ಚಾ ಮಲ್ತ್ ಪೂರ ಕೊರ್ದ ಅನಗ ಈತ್ ಕೊರ್ತ. ಜಾಲು ಜೈದ ಅದಾಗ ಬಿನ್ನೀರ್ ಬತ್ತಿ. ಸೊ ಪೋಯಿನ.